ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 24/3/23. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕುಲು ಆತ್ಮಿಕ ಸಮಾಜ ಸೇವಕರಾದುಲ್ಲರು. ನಿಕುಲು ಈ ಪ್ರಪಂಚನು ಸುಖ ಶಾಂತಿ ಬೊಕ್ಕ ಪವಿತ್ರತೆರ್ದ್ ಸಂಪನ್ನ ಮಲ್ಪೆರೆಗಾದ್ ತಮ್ಮ ತನು ಮನ ಧನನು ಸಫಲ ಮಲ್ಪೊಡಾಪುಂಡು. ಪಂಡ ಈ ಸುಖ ಶಾಂತಿ ಪವಿತ್ರತೆಯನ್ನು ಸಂಪನ್ನ ಮಲ್ಪೆರೆ ಪಂಡ ಇಡೀ ವಿಶ್ವದ ಪರಿವರ್ತನೆಗೋಸ್ಕರ, ಇಡೀ ವಿಶ್ವ ಸ್ವರ್ಗ ಮಲ್ಪೆರೆಗೋಸ್ಕರ ನಮ್ಮ ತನು ಮನ ಪಂಡ ಶರೀರದ ಮೂಲಕ, ಮನಸ್ದ ಮೂಲಕ, ಕಾಸ್ದ ಮೂಲಕ ಏತು ಸಾಧ್ಯ ಆಪುಂಡು ಆತ್ ಸಫಲ ಮಲ್ಪೊಡಾಪುಂಡು. ಇನಿ ಏರು ಸಫಲ ಮಲ್ಪೆರ ಅಕುಲೈತ ಪ್ರಾಪ್ತಿನ ಪಡೆಪೆರು. ನನ ಒಂತೆ ಸಮಯಡು ಈ ಪ್ರಪಂಚ ಪರಿವರ್ತನೆ ಆಪುಂಡು. ಆ ಪರಿವರ್ತನೆದ ಉಲೈಡ್ ಈ ತನು ಮನ ಧನನು ಸಫಲ ಮಲ್ಪೊಡು. ನನ ಬರ್ಪುನ ಸಮಯಕ್ಕೆ ಸಫಲ ಮಲ್ಪೆ ಪಂಡ ಚಾನ್ಸ್ ತಿಕ್ಕುಜಿ. ಐಕ್ ಏತು ಸಾಧ್ಯ ಆತ್ ನಿಕಲ್ನ ತನು ಮನ ಧನನು ಸಫಲ ಮಲ್ತದು ವಿಶ್ವದ ಏಳಿಗೆಗ್ ಅತ್ತಂಡ ವಿಶ್ವದ ಪರಿವರ್ತನೆಗ್ ಸಫಲ ಮಲ್ತೊನ್ಲೆ. ಪ್ರಶ್ನೆ: ಮಾಯದ ಮಿತ್ತು ವಿಜಯನು ಪಡೆಯರೆಗಾದ್ ನಿಕುಲು ಜೋಕುಲ್ನ ಕೈತಲು ವಾ ಅಸ್ತ ಉಂಡು ಅತ್ತಂಡ ಅಸ್ತ್ರ ಉಂಡು? ಆ ಅಸ್ತ್ರನು ಉಪಯೋಗ ಮಲ್ಪನ ವಿಧಿದಾದುಂಡು. ಉತ್ತರ: ಮಾಯದ ಮಿತ್ತು ವಿಜಯನು ಪಡೆಯೋಡು ಪಂಡಿತ್ತನ್ನ ನಿಕಲ್ನ ಕೈತಲು ಸದರ್ಶನ ಚಕ್ರ ಉಂಡು. ಇಂದು ಸ್ಥೂಲವಾಯಿನ ಅಸ್ತ್ರವತ್ತು ಅಂಡ ಮನಸ್ಸುರ್ದು ಮನ್ಮನಾಭವ ಆದು ಪೊಡಾಪುನು. ಹಂಸೋ ಸೋ ಹಂನ ಮಂತ್ರನು ನೆನಪು ಮಲ್ಪನ ವಿಧಿ ಇರ್ದು ಮಾಯದ ನಾಲಿಗೆ ತುಂಡಾದ ಬುಡ್ಪುಂಡು. ನಿಕುಲು ಮಾಯಜೀತಾದ ಚಕ್ರವರ್ತಿ ರಾಜರಾದ ಬುಡ್ಪರು. ಗೀತೆ: ಈ ಪಾಪದ ಪ್ರಪಂಚೊರ್ದು ಓಡ್ಯಾಂಡಲ ದೂರ ಲೆತೊಂದು ಪೋಲೆ. ಓಂ ಶಾಂತಿ. ನಿಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರೇ ತೆರಿಯೊಂದರು. ಈ ಕಲಿಯುಗ ಪಾಪದ ಪ್ರಪಂಚವಾದುಂಡು ಬೊಕ್ಕ ಅವಶ್ಯವಾದ ಸತ್ಯಯುಗ ಪುಣ್ಯದ ಪ್ರಪಂಚವಾದುಂಡು. ವಾ ಮನುಷ್ಯೆ ಪುಣ್ಯಾತ್ಮಾದುಲ್ಲೆರು ಅಕಲೆಗ್ ಎಡ್ಡೆ ಜನ್ಮ ತಿಕ್ಕುಂಡು ಪಂದ್ ಜೋಕುಲೆಗ್ ತೆರಿಪದೆರು. ಪಾಪಾತ್ಮಗು ಹಾಳು ಜನ್ಮ ತಿಕ್ಕುಂಡು. ಇತ್ತೆ ಇಂದು ಅಂತೂ ಪಾಪದ ಪ್ರಪಂಚವಾದುಂಡು. ಈ ಜ್ಞಾನ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಶಾಂತಿಧಾಮನೆ ಪರಮಧಾಮ ಪಂದ್ ಪನ್ಪೆರು. ಇಂದು ದುಃಖಧಾಮವಾದುಂಡು. ಭಾರತ ಸತ್ಯಯುಗಟು ಸುಖಧಾಮವಾದಿತ್ತುಂಡು. ಇತ್ತೆ ಎಂಕುಲು ಶಾಂತಿಧಾಮಗು ಪೋಡಾಪುಂಡು. ಐರ್ದ್ ಬೊಕ್ಕ ಸುಖಧಾಮಡು ಬರೊಡಾಪುಂಡು. ಸುಖಧಾಮಡು ಪವಿತ್ರತೆ ಸುಖ ಶಾಂತಿ ಮೂಜಿಲ ಉಂಡು. ಈ ದುಃಖಧಾಮಡು ಅಪವಿತ್ರತೆ ದುಃಖ ಅಶಾಂತಿ ಉಂಡು. ಈ ಮೂಜಿ ವಸ್ತುನು ತೆರಿಯೊನೊಡಾಪುಂಡು. ಏಪ ಭಾರತಡು ಈ ಮೂಜಿ ವಸ್ತುಲುಪ್ಪುಂಡೋ ಅಪಗ ಸುಖಧಾಮ ಪಂದ್ ಪನ್ಪೆರು. ಇತ್ತೆ ನಿಕುಲು ತನು ಮನ ಧನ ಮಾತೆಲ್ಲ ಬಾಬಾಗ್ ಅರ್ಪಣೆ ಮಲ್ಪರು. ತನು ಮನ ಧನೊರ್ದು ನಿಕುಲು ಭಾರತದ ಸೇವೆ ಮಲ್ಪರು. ಪಂಡ ಇದು ಮಾತಲ ನಮ್ಮ ಉದ್ಧಾರಗೋಸ್ಕರ ನಮ್ಮ ಈ ತನು ಮನ ಧನನು ಅರ್ಪಣೆ ಮಲ್ಪು. ತನುರ್ದುಲ ಪಂಡ ಶರೀರೊರ್ದುಲ ಸೇವೆಯಾದುಪ್ಪುಂಡತ್ತೆ. ಸಮಾಜ ಸೇವಕರು ಶರೀರದ ಸೇವೆ ಮಲ್ಪೆರು. ಕೆಲವರು ಕಾಸುದ ಸೇವೆ ಮಲ್ಪೆರು. ಒರಿನಕುಲು ಮನಸ್ಸುರ್ದು ಸೇವೆ ಅಂತೂ ಈ ಪ್ರಪಂಚಡು ಏರ್ಲ ತೆರಿಯೊಂದಿಜೆರು. ಯಾನ್ ಪರಮಪಿತ ಪರಮಾತ್ಮನ ನೆನಪು ಮಲ್ಪುಲೆ. ಐನೆರ್ದವರ ನಿಕುಲು ಸುಖದ ಆಸ್ತಿನ ದೆತೊನೊಲಿ ಪಂದ್ ಬಾಬಾ ಪನ್ಪೆರು. ಮನ್ಮನಾಭವದ ಅರ್ಥನು ಸಹ ಬಾಬನೆ ಬತ್ತುದು ತೆರಿಪವೆರು. ಮನ್ಮನಾಭವ ಪಂಡ ಮಾತೆರ್ನಲ ಬುದ್ಧಿ ಬಾಬನ ಜೊತೆಟ್ ಉಪಯೋಗ ಆದುಪ್ಪುಂಡು. ಇಂದೇನು ಬೇತೆ ಏರೆ ಮನುಷ್ಯ ಪಂಡ್ರೆ ಸಾಧ್ಯ ಇಜ್ಜಿ. ಐರ್ದವರ ಮಾತೆರ್ಲ ಸೇವೆನು ಮಲ್ಪೊಡು ಮಲ್ಪೊಲಿ. ಅಂಡ ಮನಸ್ಸುರ್ದು ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಮನಸ್ಸುಗ್ ಶಾಂತಿ ಎಂಚ ತಿಕ್ಕುಂಡು ಪಂದ್ ಕೇನುವೆರು. ಇತ್ತೆ ಮನಸ್ಸು ಬೊಕ್ಕ ಬುದ್ಧಿ ಆತ್ಮದ ಇಂದ್ರಿಯಾದುಂಡು. ಬೊಕ್ಕ ಈ ಕರ್ಮೇಂದ್ರಿಯಳು ಶರೀರದ ಇಂದ್ರಿಯಾದುಂಡು. ಐರ್ದವರ ಬಾಬಾ ತೆರಿಪವೆರು ಸ್ವದರ್ಶನ ಚಕ್ರನು ನೆನಪು ಮಲ್ಪುಲೆ. ತಮ್ಮ ಪಂಡ ನಿಕುಲ್ನ ಬಾಬಾ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ. ಈ ದುಃಖಧಾಮನು ಮರಪಡಾಪುನು. ಇಂದು ಮನಸ್ಸ ಸೇವೆಯಾದುಂಡು. ಏರ್ ಏರ್ ಇಂದೆನ್ ಮಲ್ಪೆರ್ ಅಕುಲೇ ಮಾಯದ ಮಿತ್ತ್ ವಿಜಯನು ಪಡೆಪೆರ್. ತುಂಡು ಮಲ್ಪೆರ್, ತುಂಡು ಮಲ್ಪಡಾಪುಂಡು. ಸ್ವದರ್ಶನ ಚಕ್ರೊರ್ದು ಒವ್ವೋ ಮನುಷ್ಯನ ತರೆನ್ ತುಂಡು ಮಲ್ತಿಜೆರ್. ಒವ್ವೇ ಪಾಪ ಆಪುನಂಚಿನ ಅಲಂಕಾರಲ ಸಹ ದೇವತೆಲೆಗ್ ಉಪ್ಪುಜಿ. ಮನುಷ್ಯೆರ್ ತೆರಿಯೊನೆರ್ ಕೃಷ್ಣನ್ ಸ್ವದರ್ಶನ ಚಕ್ರೊರ್ದು ತರೆನ್ ತುಂಡು ಮಲ್ತೆ ಪಂದ್. ಇಂದು ಅಂತೂ ಪಾಪದ ಕಾರ್ಯವಾಂಡ್. ದೇವತೆಲು ಇಂಚಿನ ಕಾರ್ಯನು ಮಲ್ಪೆರೆ ಎಂಚ ಸಾಧ್ಯ? ಸ್ವದರ್ಶನ ಚಕ್ರನು ತರೆನ್ ತುಂಡು ಮಲ್ಪೆರೆಗಾದ್ ಉಪ್ಪುನಿ ಅತ್ತ್. ಇಂದು ಮಾಯೆದ ಮಿತ್ತ್ ವಿಜಯನು ಪಡೆಯೆರೆಗಾದ್ ಉಪ್ಪುನಿ. ಸ್ವದರ್ಶನ ಚಕ್ರನು ತಿರ್ಗವನೆರ್ದಾವರ ಎಂಕುಲು ದೇವತೆಯಾದ್ ಬುಡ್ಪ, ಮಾಯದ ಮಿತ್ತ್ ವಿಜಯನು ಪಡೆಪ. ಇಂದುವೇ ಸ್ವದರ್ಶನ ಚಕ್ರೊರ್ದೇ ನಿಕುಲು ಮಾಯದ ಮಿತ್ತ್ ವಿಜಯನು ಪಡೆಪರ್. ಇಂದು ನಿಕಲ್ನ ಅಸ್ತ್ರವಾದುಂಡು. ಶಂಖನಾದ ಮಲ್ಪೆರೆಗಾದ್ ಉಂಡು. ತಿಳುವಳಿಕೆಯಂತೂ ತಿಕ್ದ್ಂಡತ್ತೆ. ಸ್ವದರ್ಶನ ಚಕ್ರೊನು ಎಂಚ ತಿರುಗವುನಿ ಪನ್ಪುನೆನ್ ಕಲ್ಪಾವೊಂದುಲ್ಲೆರ್ ಅಂದ್. ನಿಕುಲು ಕುಡ ಚಕ್ರವರ್ತಿ ರಾಜರಾದ್ ಬುಡ್ಪರ್. ಇತ್ತೆ ಎಂಕುಲು ಶಾಂತಿಧಾಮೊಡು ಪೋವೊಂದುಲ್ಲ. ಐರ್ದ್ ಬೊಕ್ಕ ಸುಖಧಾಮೊಡು ಬರ್ಪ. ಇಂದೆನ್ ಬಾಬಾ ಕಲ್ಪಾವೊಂದುಲ್ಲೆರ್. ಸ್ವದರ್ಶನ ಚಕ್ರದ ಅಲಂಕಾರಲ ಸಹ ವಿಷ್ಣುಗು ಕೊರ್ತೆರ್. ನಿಕುಲು ಪುರುಷಾರ್ಥಿಯಾದುಲ್ಲರ್. ಸ್ವದರ್ಶನ ಚಕ್ರಧಾರಿಯಾದ್ ಬಾಬಾ ಅತ್ತಂದೆ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಈಶ್ವರನ ವಂಶಾವಳಿಯಾದುಲ್ಲರ್. ಐರ್ದ್ ಬೊಕ್ಕ ವಿಷ್ಣುನ ವಂಶಾವಳಿಯಾದುಲ್ಲರ್. ಸ್ವದರ್ಶನ ಚಕ್ರೊನು ತಿರ್ಗವನೆರ್ದಾವರ ಎಂಕುಲು ವಿಷ್ಣು ಕುಲೊಟ್ಟು ಪೋಪ. ಶಾಂತಿಧಾಮನು ನೆನಪು ಮಲ್ತ್ದ್ ಅವು ಬಾಬನ ಇಲ್ಲಾದುಂಡು. ಅಲ್ಪೊರ್ದು ಆತ್ಮರು ಬರ್ಪೆರ್ ಇಂದೆನ್ ತೆರಿಪಾವುನಿ ಮಸ್ತ್ ಸಹಜ ಆದುಂಡು. ಇತ್ತೆಂತೂ ನರಕ ಉಂಡು. ಇತ್ತೆ ಸ್ವರ್ಗಡ್ ಪೋಡಾಪುಂಡು. ಬಾಬಾನ ನೆನಪು ಮಲ್ಪುನೆರ್ದಾವರ ಮಾತಾ ವಿಕರ್ಮಲು ವಿನಾಶ ಆದುಪ್ಪುಂಡು. ಆಂಡ ಬಾಬನ ಜೊತೆ ಯೋಗವಿಜ್ಜಿಂದಿತ್ತುಂಡ ಧಾರಣೆಯಾಪುಜಿ. ಐರ್ದ್ ಬೊಕ್ಕ ಏರೆಗ್ಲಾ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಬ್ರಹ್ಮ ಮುಖ ವಂಶಾವಳಿ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರ್. ಏರ್ ಪವಿತ್ರ ಆದುಪ್ಪೆರ್ ಅಕುಲೇ ಬಿಕೆಯಾದುಲ್ಲೆರ್. ಏರ್ ಪವಿತ್ರ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ ಅಕುಲು ಬ್ರಹ್ಮ ಮುಖವಂಶಾವಳಿ ಶಿವಬಾಬನ ಪುಲ್ಯಲ್ಲು ಪಂದ್ ಲೆಪ್ಪೆರೆ ಸಾಧ್ಯ ಇಜ್ಜಿ. ಕ್ರೋಧ ಲೋಭದ ಪಂಡ ಕೋಪ ಬೊಕ್ಕ ಲೋಭ ಆಶೆದ ಪಾತೆರ ಬೇತೆಯಾದುಂಡು. ಆಂಡ ಪವಿತ್ರ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ ಪಂದ್ ಅಕ್ಲೆನ್ ಬ್ರಾಹ್ಮಣರೆಂದ್ ಪನ್ಪುನ್ಲ ತಪ್ಪಾದುಂಡು. ಏರ್ಡ ವಿಕಾರ ಉಂಡು ಅತ್ತುಂಡ ವಿಕಾರಡ್ ಪೋಪೆರ್ ಅಕುಲು ಬ್ರಹ್ಮಕುಲದಕುಲೇ ಅತ್ತ್. ನಿಕುಲು ತೆರಿಪಾವೊಲಿ ಎಂಕುಲಂತೂ ಪವಿತ್ರವಾದುಪ್ಪುವ ಆಂಡ ಏರ್ ವಿಕಾರಗ್ ವಶೀಭೂತ ಆದುಪ್ಪೆರ್ ಪಂಡ ಅಕ್ಲೆನ್ ಬ್ರಾಹ್ಮಣೆರ್ ಪಂದ್ ಲೆಪ್ಪೆರೆ ಅಧಿಕಾರಿ ಅತ್ತ್. ವಿಕಾರಡ್ ಪೋಪುನೆ ಪತಿತ ಆದುಂಡು. ಇಂಚಿನ ಪತಿತೆರ್ ಇಡೆಗ್ ಬರ್ರೆ ಸಾಧ್ಯ ಇಜ್ಜಿ. ಆಂಡ ಕಾರಣ ಅಕಾರಣೊರ್ದು ಬರ್ರೆಗ್ ಬುಡೊಡಾಪುಂಡು. ಇತ್ತೆ ತೂಲೆ ಇಲ್ಲ್ನ್ ಕಟ್ಟುನಕುಲಂತೂ ಖಂಡಿತ ಮಾತೆರ್ಲಾ ಪತಿತ ಮನುಷ್ಯರೇ ಆದುಲ್ಲೆರತ್ತೆ. ಆಂಡ ಬ್ರಾಹ್ಮಣರಂತೂ ಈ ಕಾರ್ಯನು ಮಲ್ಪುಜೆರ್. ಐರ್ದಾವರ ಅಕ್ಲೆರ್ದ್ ಕೆಲಸನು ದೆತೊನೊಡಾಪುಂಡು. ಏರ್ ಸಹಯೋಗಿಯಾದುಪ್ಪೆರ್ ಅಕ್ಲೆನ್ ಉಪ್ಪೆರೆಗ್ ಅವಕಾಶ ಕೊರೊಡಾಪುಂಡು. ವಾಸ್ತವಡ್ ಮುಲ್ಪ ಒವ್ವೇ ಪತಿತೆರುಪ್ಪೆರೆ ಸಾಧ್ಯ ಇಜ್ಜಿ. ಇಂದು ಪಾವನ ಆಪುನಂಚಿನ ಸ್ಥಾನವಾದುಂಡು. ಅವಶ್ಯವಾದ್ ಪತಿತೆರ್ ಬರ್ಪೆರ್. ಭಾರತ ಪಾವನ ಇತ್ತುಂಡು. ಸ್ತ್ರೀ ಪುರುಷರ್ ರಡ್ಡ್ ಜನಲ ಪವಿತ್ರ ಆದಿತ್ತೆರ್. ಲಕ್ಷ್ಮೀ ನಾರಾಯಣ ಸ್ತ್ರೀ ಪುರುಷರ್ ರಡ್ಡ್ ಜನಲ ಇತ್ತೆರ್. ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತೆರತ್ತೆ. ಅಕಲ್ನ ಮಹಿಮೆನ್ ಎಂಕುಲೇ ಮಲ್ಪುವ. ಎಂಕುಲಿತ್ತೆ ಸಂಗಮ ಯುಗಿಯಾದುಲ್ಲ. ಸಂಗಮಡು ಬಾಬಾ ಬತ್ತುದು ಪತಿತೆರೆರ್ದ್ ಪಾವನಾದ್ ಮಲ್ಪೆರ್. ವಿಷತ ವಿಕಾರಡ್ ಪೋಪುನಕ್ಲೆನ್ ಪತಿತೆರೆಂದ್ ಪನ್ಪೆರ್. ಸನ್ಯಾಸಿಲು ವಿಷನು ಬುಡ್ಪೆರ್. ಐನೆರ್ದಾವರ ಪತಿತ ಮನುಷ್ಯರು ಅಕ್ಲೆಗ್ ತರೆಬಗ್ಗವೆರ್. ವಿಕಾರದ ಅಕ್ಷರಗಳ ಮಸ್ತ್ ಹಾಳಾದುಂಡು. ನಿರ್ವಿಕಾರಿ ಅರ್ಥಾತ್ ವೈಸ್ಲೆಸ್ ವಿಕಾರಿನ್ ವಿಶಸ್ ಪಂದ್ ಪನ್ಪೆರ್. ವೇಶ್ಯಾಲಯವಾದುಂಡು. ಬಾಬಾ ಪನ್ಪೆರ್ ಯಾನ್ ಕಲ್ಪ ಕಲ್ಪಲ ಸಂಗಮಡ್ ಬತ್ತುದು ಪತಿತೆರೆರ್ದ್ ಪಾವನಾದ್ ಮಲ್ಪುವೆ. ಯೋಗ್ಯ ಆದ್ ಮಲ್ಪುವೆ. ಪಾವನ ಪ್ರಪಂಚದ ಮಾಲೀಕ ಆದ್ ಮಲ್ಪುವೆ. ಸ್ವರ್ಗದ ಮಾಲೀಕರಾದ್ ಸ್ವರ್ಗದ ರಚಯಿತನೇ ಮಲ್ಪೆರತ್ತೆ. ದೇವತೆಲು ಏತ್ ಮಾಲೀಕಾದುಲ್ಲೆರ್ ಪನ್ಪುನೆನ್ ಬಾಬಾ ತೆರಿಪಾವೊಡಾಪುಂಡು. ಇತ್ತೆಂತೂ ಮಾತೆರ್ಲಾ ನಿರ್ಧನಿಕ ಆದುಲ್ಲೆರ್. ಇಂದು ದುಃಖ ಉಪ್ಪುನ ಪ್ರಪಂಚವಾದುಂಡು. ಮಾತೆರ್ಲಾ ಒರಿ ನನೊರಿಯಗ್ ದುಃಖನೇ ಕೊರೊಂದುಪ್ಪೆರ್. ನಂಬರ್ ಒನ್ ದುಃಖವಾದುಂಡು ಕಾಮ ಕಟಾರಿನ್ ಮಲ್ಪುನೆ. ಆಯ್ನೆರ್ದವರನೆ ಆದಿ ಮಧ್ಯ ಅಂತ್ಯ ದುಃಖ ತಿಕ್ಕುನು. ಏರೆಗೆ ಆಂಡಲ ಈ ದುಃಖ ಧಾಮೊರ್ದು ಶಾಂತಿ ತಿಕ್ಕುನನೆ ಅಸಂಭವವಾದುಂಡು. ದಾಯೆಗ್ ಪಂಡ ಇಡೀ ಪ್ರಪಂಚದ ಪ್ರಶ್ನೆ ಅತ್ತೆ. ಈ ತೊಂಜಿ ಸನ್ಯಾಸಿಲು ಪವಿತ್ರಾದುಪ್ಪೆರ್ ಆಂಡಲ ಭಾರತ ತಮೋ ಪ್ರಧಾನವಾದುಂಡತ್ತೆ. ಕೇವಲ ಅಕುಲು ಪವಿತ್ರ ಆದುಪ್ಪೆರ್ ಆಯ್ನೆರ್ದವರ ಪತಿತ ಮನುಷ್ಯರು ಅಕಲ್ನ ಸೇವೆ ಮಲ್ಪೆರ್. ಭೋಜನನು ಕೊರ್ಪೆರ್. ಮಹಲು ಇಂಚಿನೆನು ನಿರ್ಮಾಣ ಮಲ್ತು ಕೊರ್ಪೆರ್. ಆಯ್ದವರ ಏರು ಪವಿತ್ರ ಆದುಪ್ಪೆರ್ ಅಕಲ್ನ ಪುದರು ಪ್ರಸಿದ್ಧ ಆದುಪ್ಪುಂಡು. ಬಾಬಲ ಸಹ ಈ ವಿಕಾರದ ಮಿತ್ತು ವಿಜಯನು ಪಡೆಪೆರ್ ಪಡೆಯುಲೆಕ ಮಲ್ಪೆರ್. ಹಂಸೋ ಪೂಜ್ಯ ದೇವತೆ ಆದಿತ್ತ ಇದೆಂದು ಮಾತೆರ್ಲ ಮರತು ಪೋತೆರ್. ನಿರ್ವಿಕಾರಿ ದೇವಿ ದೇವತೆಲ್ನ ರಾಜಧಾನಿ ನಡಪುಂಡು. ಅಲ್ಪ ಉತ್ಪತ್ತಿ ಎಂಚಾಪುಂಡು ಪಂದ್ ಕೇನುವೆರ್ ಪಂಡಿತ್ತುಂಡ ಅವಶ್ಯವಾದ ಅಲ್ಪದ ವಾ ನಿಯಮಲುಪ್ಪುಂಡು ಅವೇ ರೀತಿ ಉಪ್ಪುಂಡು. ಸುರುಕು ನಿಕುಲು ಬಾಬರ್ದು ರಾಜಯೋಗನು ಕಲ್ತುದು ರಾಜ್ಯ ಭಾಗ್ಯದ ಆಸ್ತಿ ಅಂತೂ ದೇತೊಂಡ್ಲೆ. ಜೋಕುಲ್ನ ಭಾಗ್ಯ ಎಂಚಾಪುಂಡು ಪಂದ್ ಕೇನೋಡಾಪುಂಡತ್ತೆ. ರಾಜಧಾನಿ ಅಂತೂ ನಡಪುಂಡು. ಆ ಸನ್ಯಾಸ ರಜೋ ಪ್ರಧಾನವಾದುಂಡು. ದೇವತೆಲ್ನ ಸನ್ಯಾಸಲ ಸತೋ ಪ್ರಧಾನ ಆದುಪ್ಪುಂಡು. ಸನ್ಯಾಸಿಲಂತೂ ವಿಕಾರೊರ್ದು ಜನ್ಮನು ದೆತೊಂದು ಐರ್ದು ಬೊಕ್ಕ ನಿರ್ವಿಕಾರಿ ಆಪುನ ಪುರುಷಾರ್ಥ ಮಲ್ಪೆರ್. ಅವು ನಿರ್ವಿಕಾರಿ ಪ್ರಪಂಚವಾದುಂಡು ಇಂದು ವಿಕಾರಿ ಪ್ರಪಂಚವಾದುಂಡು. ವಿಕಾರಿ ಮನುಷ್ಯರಿಗೆ ಈ ವಿಚಾರ ಉಪ್ಪುಂಡು. ವಿಕಾರ ಇಜ್ಜಂದೆ ಪ್ರಪಂಚ ಎಂಚ ನಡಪುಂಡು. ಅಕಲ್ನ ದೃಷ್ಟಿಲ ಎಂಚ ಉಪ್ಪುಂಡೋ ಅಂಚಿನೇ ಸೃಷ್ಟಿಲ ತೋಜುಂಡು. ಬಾಬಂತು ಏತ್ ಎಡ್ಡೆ ಮಲ್ಪೆರ್. ಲಕ್ಷ ಅಂತೂ ಬುದ್ಧಿಡ್ ಉಪ್ಪುಂಡತ್ತೆ. ಭಗವಂತನು ಎಂಕುಲು ತಮ್ಮ ಸಮಾನ ಭಗವತಿ ಭಗವಾನ್ ಮಲ್ಪೆರ್. ಪಂಡ ಮಾಸ್ಟರ್ ಭಗವಂತ ಆದ್ ಬುಡ್ಪೆರ್. ಐರ್ದು ಬೊಕ್ಕ ದೇವತೆ ಆಪೆರ್. ಮಾಸ್ಟರ್ ಭಗವಂತೆ ಆದ್ ಬಾಬನ ಇಲ್ಲಗ್ ಪೋಡಾಪುಂಡು. ಎಂಚ ಅಕುಲು ಪಾವನಾದುಪ್ಪೆರ್ ನಿಕುಲ್ಲ ನೆನಪು ಮಲ್ತೊಂದು ಮಲ್ತೊಂದು ಪಾವನಾದು ಬುಡ್ಪರು. ಐರ್ದು ಬೊಕ್ಕ ಪಾವನ ಪ್ರಪಂಚೊಡು ಬರ್ಪರು ಅಲ್ಪ ದುಃಖದ ಪುದರೇ ಉಪ್ಪುಜಿ. ಮನುಷ್ಯರು ಪಾವನ ಎರೆಗಾದ್ ಗುರುಕುಲನಾದ್ ಮಲ್ತೊನೊಡಾಪುಂಡು. ಇತ್ತೆತ್ತಂತೂ ವಿಕಾರಿ ಪತಿತೆರೆನ್ ಗುರುವಾದ್ ಮಲ್ತೊಂದು ಬುಡ್ಪೆರ್. ಗೃಹಸ್ಥಿ ಪತಿತ ಗುರುಕುಲು ಪಾವನಾದ್ ಮಲ್ಪೆರದಾನೆ. ಎಂಚಿನೆಲ್ಲ ತೆರಿಯೊಂದಿಜ್ಜೆರ್. ಬಾಬನು ತೆರಿಯೊಂದೇ ಇಜ್ಜಿ. ಇಂದು ಅನಾಥೆರ್ನ ಪ್ರಪಂಚವಾದುಂಡು. ಸತ್ಯಯುಗ ಧನಿನ ಪ್ರಪಂಚವಾದುಂಡು. ದಾಯೆ ಪಂಡ ದೇವಿ ದೇವತಾ ಧರ್ಮ ಅಂತೂ ಧನಿನ ಸ್ಥಾಪನೆ ಮಲ್ಪೆರ್. ಏಪ ಧನಿಕರಾದುಪ್ಪೆರ್ ಅಪಗ ಅಧಿಕಾರಿ ಆದುಪ್ಪರು. ಇತ್ತೆ ನಿಕುಲು ಈಶ್ವರನ ವಿದ್ಯಾರ್ಥಿಯಾದುಲ್ಲರ್. ಭಗವಾನ್ ವಾಚ ಒರಿ ಅರ್ಜುನಗಾದ್ ಇಜ್ಜಾಂಡ್. ಸಂಜಯಲ ಇತ್ತೆ ಐತಾವರ ಇತ್ತೆ ನಿಕುಲು ಬಾಬನ ಶ್ರೀಮತದ ಲೆಕ ನಡಪೊಡಾಪುಂಡು. ಬಾಬಾ ಶ್ರೇಷ್ಠ ಆಯೆರೆ ತೆರಿಪವೆರ್ ಈ ಡ್ರಾಮನ್ಲ ತೆರಿಯೊನೊಡಾಪುಂಡು. ಪರಮಪಿತ ಪರಮಾತ್ಮ ಶಿವನ ರಚಯಿತ ನಿರ್ದೇಶಕಾದುಲ್ಲೆರ್. ಆರು ಬ್ರಹ್ಮ ವಿಷ್ಣು ಶಂಕರನ ರಚನೆ ಮಲ್ಪೆರ್. ಐರ್ದು ಬೊಕ್ಕ ಅಕಲೆಗ್ ಡೈರೆಕ್ಷನ್ ಕೊರ್ಪೆರ್. ಐರ್ದು ಬೊಕ್ಕ ಬ್ರಹ್ಮನ ಮಾಲೆ ಬದಲಾದ ರುದ್ರಮಾಲೆ ಆದ್ ಐರ್ದು ಬೊಕ್ಕ ವಿಷ್ಣು ಮಾಲೆ ಆಪುಂಡು. ಬಾಬಾ ಕೇವಲ ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಸ್ವರ್ಗನು ನೆನಪು ಮಲ್ಪರು ಪಂದಿತ್ತುಂಡ ಇಂಚಿನ ಲಕ್ಷ್ಮೀನಾರಾಯಣ ಆರ್ದು ಬುಡ್ಪರು ಪಂದ್ ಪನ್ಪೆರ್. ಇಂದು ಸತ್ಯ ಸಂಪಾದನೆ ಆದುಂಡು. ಮನುಷ್ಯರಿಗೆ ಕರ್ಮದ ಅನುಸಾರ ಜನ್ಮ ತಿಕ್ಕುಂಡು. ಇತ್ತೆ ಬಾಬಾ ಇಂಚಿನ ಶ್ರೇಷ್ಠ ಕರ್ಮನು ಕಲ್ಪವೆರ್. ಶ್ರೀಮತದ ಲೆಕ ನಡತುದು ಶ್ರೇಷ್ಠ ಆಪುನ ಸಂಪಾದನೆ ಮುಲ್ಪನೆ ಉಂಡು. ಒರಿನಂಚ ಮಾತಲ ಮಣ್ಣುಡು ಸೇರ್ದು ಬುಡ್ಪುಂಡು. ದೇಹಾಭಿಮಾನನು ಬುಡೋಡಾಪುಂಡು. ಎಂಕುಲು ಬಾಬನ ಜೋಕುಲಾದುಲ್ಲ ಬಾಬನ ಕೈತಲು ಪೋಂದುಲ್ಲ. ಈ ಆತ್ಮ ಪನ್ಪುಂಡು ಬಾಬಾ ಎಂಕುಲು ಪಂಡ ಬ್ರಹ್ಮ ಬಾಬಾ ಪನ್ಪೆರ್. ಬಾಬಾ ಎಂಕುಲು ತಮ್ಮ ನೆನಪುಡಿತುದು ವಿಕರ್ಮನು ತುಂಡು ಮಲ್ಪೊಡಾಪುಂಡು. ಐದು ಬೊಕ್ಕ ನಿಕುಲು ಎಂಕ್ಲೇನು ಸ್ವರ್ಗಡು ಕಡಪುಡರತ್ತೆ. ನರಕದ ವಿನಾಶ ಸ್ವರ್ಗದ ಸ್ಥಾಪನೆಯಂತೂ ಆಪುಂಡತ್ತೆ. ಮಹಾಭಾರಿ ಯುದ್ಧಲ ಎದುರುಡುಂಡು. ಇಂದೆಡ್ದುಲ ಮುಕ್ತಿ ಜೀವನ್ ಮುಕ್ತಿದ ಬಾಕಿಲು ಓಪನ್ ಆಪುಂಡು. ಮೂಲಂತೂ ತೂಲೆ ಕುಳ್ದು ಕುಳ್ದಿತ್ತೆಲೆಕನೆ ಕಾಯಿಲೆ ಆದ್ ಬುಡ್ಪುಂಡು. ಅವುಲಂತೂ ಸದಾ ವಿಶ್ರಾಂತಿ ವಿಶ್ರಾಂತಿ ಉಪ್ಪುಂಡು. ಇಂದು ದುಃಖ ಧಾಮವಾದುಂಡತ್ತೆ. ಆಯ್ನೆರ್ದವರ ಸುಖ ಧಾಮಗಾದ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಅಲ್ಪ ಮಾಯೆ ಉಪ್ಪುಜಿ. ದೇಹಾಭಿಮಾನ ಉಪ್ಪುಜಿ. ಎಂಕುಲು ಆತ್ಮ ಆದುಲ್ಲ. ಈ ಶರೀರಲ ಇತ್ತೆ ವೃದ್ಧ ಆದುಂಡು. ನನೊಂಜೆನು ದೆತೊನೊಡಾಪುಂಡು ಪಂದ್ ತೆರಿಯೊನೆರ್. ಎಂಕುಲು ಬಾಬನ ಕೈತಲು ಪೋಪ ಪನ್ಪುನಂಚಿನ ಜ್ಞಾನಲ ಅಲ್ಪ ಉಪ್ಪುಜಿ. ಈ ಜ್ಞಾನ ನಿಕುಲೆಗ್ ಈ ಸಮಯಡೆ ಉಪ್ಪುಂಡು. ಎಂಕುಲು ಪಿರ ತಿರುಗದು ಬಾಬನ ಕೈತಲು ಪೋಡಾಪುಂಡು. ಐರ್ದು ಬೊಕ್ಕ ಬಾಬಾ ಎಂಕ್ಲೆನ್ ಸ್ವರ್ಗಡು ಕಡಪುಡುವೆರ್. ಶರೀರ ನಿರ್ವಹಣೆಗಾದ್ ಕರ್ಮನು ಮಲ್ತೊಂದು ಪೋಡಾಪುಂಡು. ನಿಕುಲು ಏತ್ ಆಜ್ಞಾಕಾರಿ ವಿಧೇಯಾದುಲ್ಲರ್ ಆತ್ ಉನ್ನತಿಯಾದುಪ್ಪುಂಡು. ಶ್ರೀಮತೊರ್ದು ಶ್ರೇಷ್ಠ ಆದುಪ್ಪೊಡಾಪುಂಡು. ಸುಪುತ್ರ ಜೋಕುಲ್ನ ಕಾರ್ಯವಾದುಂಡು. ಬಾಬರ್ದು ಪೂರ್ಣ ಆಸ್ತಿನ ದೆತೊನುನ ಇತ್ತೆ ದೆತೊನೊಂದುಲ್ಲರಂದಿತ್ತಂಡ ಕಲ್ಪ ಕಲ್ಪಲ ದೆತೊನೊಂದುಪ್ಪರು. ಇತ್ತೆ ದೆತೊನೊಂದಿಜ್ಜರು ಪಂದಿತ್ತಂಡ ಕಲ್ಪ ಕಲ್ಪ ಅಂತರಲ್ಲ ಆಸ್ತಿನ ದೆತೊನ್ರೆ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕುಲ್ನ ಎದುರು ಇಡೀ ಪ್ರಪಂಚ ಕಂಗಾಲಾದುಂಡು. ಮಾತೆರ್ಲ ಮಣ್ಣುಡು ಸೇರ್ದು ಉಡ್ಪೇರು. ದಿವಾಲಿ ಆದುಪ್ಪೇರು. ನಿಕುಲು ಸತ್ಯ ಖಂಡಗಾದ ಸತ್ಯ ಸಂಪಾದನೆ ಮಲ್ಪರು. ಬಾಬಾ ಪನ್ಪೇರು ನಿಕುಲು ಎನ್ನ ಇಲ್ಲಗ್ ಬರುಡಾಪುಂಡು. ಐನೆರ್ದವರ ಆ ಇಲ್ಲುನು ನೆನಪು ಮಲ್ಪುಲೆ. ಇಲ್ಲದ ಮಾಲೀಕನೇ ತೆರಿಪವೇರು. ನಿಕುಲು ಎನ್ನ ಇಲ್ಲದ ಮಾಲೀಕಾದುಲ್ಲರು. ಇತ್ತೆ ಕುಡ ಇಲ್ಲುನು ನೆನಪು ಮಲ್ಪುಲೆ. ಡ್ರಾಮಾ ಸಂಪೂರ್ಣ ಆಂಡ್. ಏತ್ ಸಹಜ ಉಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತಾ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಆಜ್ಞಾಕಾರಿ ವಿಧೇಯ ಬೊಕ್ಕ ಸುಪುತ್ರಾದ ಬಾಬರ್ದು ಪೂರ್ಣ ಆಸ್ತಿನ ದೆತೊನಡಾಪುಂಡು. ಶ್ರೀಮತ ತಲಕ ಶ್ರೇಷ್ಠ ಕರ್ಮನು ಮಲ್ತದ ಸತ್ಯ ಸಂಪಾದನೆ ಮಲ್ಪೊಡಾಪುಂಡು. ರಡ್ಡು ಸಂಪೂರ್ಣ ನಿರ್ವಿಕಾರಿಯಾದ ಸತ್ಯ ಬ್ರಾಹ್ಮಣರಾದ ಪೊಡಾಪುಂಡು. ಪಾವನರಾದ ಸ್ವಯಂನು ಪಾವನ ಪ್ರಪಂಚಗೂ ಯೋಗ್ಯಾದ ಮಲ್ತೊನಡಾಪುಂಡು. ವರದಾನ ಒರಿ ಬಾಬನು ತನ್ನ ಸಂಸಾರ ಮಲ್ತೊಂದು ಸದಾ ತೆಳ್ತೊಂದು ಪದ್ಯ ಪಣೊಂದು ಬೊಕ್ಕ ರಾವೊಂದುಪ್ಪುನಂಚಿನ ಪ್ರಸನ್ನ ಚಿತ್ತ ಭವ ದೃಷ್ಟಿರ್ದು ಸೃಷ್ಟಿ ಪಂದು ಪನ್ಪೇರು ಪಂಡ ನಿಕುಲ್ನ ಆತ್ಮೀಯ ದೃಷ್ಟಿರ್ದು ಸೃಷ್ಟಿ ಬದಲಾದ ಬುಡ್ಪುಂಡು. ಇತ್ತೆ ನಿಕುಲೆಗಾದ ಬಾಬನೇ ಸಂಸಾರವಾದುಲ್ಲೇರು. ಸುರುತ್ತ ಸಂಸಾರ ಅಂಚನೆ ಇತ್ತೆದ ಸಂಸಾರಡು ಮಸ್ತ್ ವ್ಯತ್ಯಾಸ ಆದು ಬುಡ್ತುಂಡು. ಸುರುತ್ತ ಸಂಸಾರಡು ಬುದ್ಧಿ ತಿರುಗೊಂದುಪ್ಪುಂಡು. ಇತ್ತೆ ಬಾಬನೇ ಸಂಸಾರವಾದ ಬುಡ್ತಿನೆರ್ದವರ ಬುದ್ಧಿದ ಅಳೆದಾಟ ಉಂತುದು ಪೋಂಡು. ಮಿತಿ ಇಜ್ಜಂದಿನ ಪ್ರಾಪ್ತಿನ ಮಲ್ಪುನಂಚಿನ ಬಾಬಾ ತಿಕ್ಕದು ಬಿಡ್ತೇರು. ಐದವರ ಬೇತೆ ಇಂಚಿನ ಬೋಡು. ಐನೆರ್ದವರ ಪನೊಂದು ತೆಲ್ತೊಂದು ಬೊಕ್ಕ ಪ್ರಸನ್ನ ಚಿತ್ತ ಆದುಪ್ಪುಲೆ. ಸ್ಲೋಗನ್ ಹೃದಯ ಪರಿಶುದ್ಧ ಉಪ್ಪುನಗ ನಿಕುಲ್ನ ಇಚ್ಛೆ ಕೈಗೂಡುಂಡು ಅತ್ತಂಡ ಕೈಗೂಡೊಂದು ಪೋಪುಂಡು. ಸರ್ವ ಪ್ರಾಪ್ತಿಲು ಸ್ವತಃ ನಿಕುಲ್ನ ಎದುರುಡು ಬರ್ಪುಂಡು. ಅಚ್ಚಾ. ಓಂ ಶಾಂತಿ.